ಮನುಷ್ಯ ಜನ್ಮ ದೊಡ್ಡದು ಅಂತ ಬಂದಾಗ ಶ್ರೇಷ್ಠ ಅಂತ ಅರ್ಥ. ವಿವೇಕಾನಂದರು ಹಿಂದಿನ ಬಾರಿ ಪೊರ್ಲುಡು ಬನಪೇರು ನೀವು ದೇವಲೋಕದ ನಾಯಿ ನಾಲ್ಕು ಬಂಗಾರದ ನಾಣ್ಯನ ಪತ್ತೊಂದು ಭೂಲೋಕಕ್ಕೆ ಬರ್ಪಣಿ ಅಲ್ಪ ಏರ ಅಲ್ಲಯ್ಯನ ನೇಲ ಯೋಗ್ಯತೆ ಇತ್ತೆ ನಾಯ ಕೊರಡು ಸಾಧನೆ ಬಂದಾಗ కొంచెం ఆనె తోజు ఔన్నత్య ఎత్తర ఇంబినే నేల ఇప్పుడు ప్రపంచుడందు కొంచె బంగారు నాణ్యను ఆనె కొరనగా కొంచెం సింహద కిన్ని అయితే మీ తాక్రడం వాళ్ళతో తిగి తిక్కరుపుండవే దేవలోకత ఆయన తూపుడిగే శ్రేష్టత్వ ఎత్తరును అవలంబన వాళ్ళ శక్తి సామర్థ్యం అవలంబన వాళ్ళతో దుప్పుడు ఆ నాణ్యను సింహ కొరపుడిగే ರಡ್ನೇದ ಒಂತ ದುಂಬನ್ನಗ ಅಲ್ಪ ಸಿಂಹದ ಮೂಕ ಗೊಂಜಿ ಬಲ್ ಪಾಡದು ಒರಿ ನಲ್ಪವೆ ಸರ್ಕಸ್ ಕಂಪ್ನಿಡು ಆನೆ ತೆಗೆದುಕರ್ತನೆ ಚಿತ್ರ ಸಿಂಹಾಗ ನಲ್ಪಾವನ ಶಕ್ತಿ ನರಮಾನ ಗುಂಡಾಯ ನಡೆದಾರ ಉಂಬೆನೇ ನೇಲ ಎಪ್ಪಡೊಂದು ಮೂಜನದೇ ನಾಣ್ಯ ಮನುಷ್ಯ ಕುರಿ ಮನುಷ್ಯ ಬಾರಿ ಬಿರಿಸಿ ತೊರೆ ಅನಾಯದ ಕೈಟ್ ಕುಡಂಜುಂಡು ಅವೆಲ್ಲ ಹಾಕೊಡಂತೋ ಜನಂಬೆ ಬೆವನ್ಪೇ ಯಾನೇ ನೆಲೆಯ ಪ್ರಪಂಚ ಎನಡ್ಲ ಮಹತ್ವ ದೇಬ್ಬೆ ಜನ ಇದ್ದೇ ಇದ್ದೆ ಆ ನಾಲ್ನೇದ ದಾಯಿ ಕಾಯಿತ ಬಂದು ಕೊರಲ ನಾಯಿ ಬಾಯಿ ಬರ್ಪತ್ತುಲೇ ಬೀಲ ಬಂದ ಉಂಡಿಗ ಇದ್ದಿ ನಿಕ್ಕುರು ಪೂಜೆ ನಿಕ್ಕುರು ಪೂಜೆ ಇನಿಕ್ಲ ನಾಯಿ ಬೀಲ ಬಂದ ಒಂದುಂಡು ನರಮಾನಿಲ್ಲ ನೆಲೆ ವಸ್ತು ಆಗಿ ತೆಗಿದನೇ ಇದ್ದಿಗೆ ವಿವೇಕಾನಂದರು ಕೊಟ್ಟರು ದೃಷ್ಟಾಂತ ಉಂಡು ಅಂಡ ವ್ಯರ್ಥ ಮಲ್ಪತ್ತೈ ಕಣ್ಣು ಕೈ ಕಾಲ್ ಕಿವಿ ನಾಲಿಗೆ ಇವೆಲಿಪೆ ಮಣ್ಣು ಮುಕ್ಕೆ ಪ್ರಪಂಚದಾರ ಪಾರಮಾರ್ಥಿಕವಾದಿತ್ತನ ಜ್ಞಾನ ಪಡೆತೊಂಡ್ರೆ ಪ್ರಪಂಚ ಒಪ್ಪಿಣೆ ಅವನ ಈ ಜೀವನದ ಉದ್ದೇಶ ಅತ್ತ ದೋಸ್ತದೇ ದೋಸ್ತದೇ ಪಂಡೆ ದೊಡ್ಡದಿ ಒಂದು ದಾದ ಅಲ್ಪೋಯ ನೇಲ ಇಲ್ಲಿ ಕಟ್ಟಲ್ಲ ಸುಕೋಟು ಪೋಲಿ ಆಯನ ಪಾತ್ರಿಕೇಣದು ಬಾರಿ ಬಂಗೋಳ ಸಂಗ್ರಹ ಮಾಡ್ತಿನ ದೊಡ್ಡನು ಕಲ್ಲು ಮಣ್ಣು ಸಿಮೆಂಟ್ಗೆ ಮಾತ್ರ ಪಾಡದು ನೇಲ ಇಲ್ಲಿ ಕಟ್ಟದು ಆ ಇಲ್ಲಾಗೆ ಶಾಂತಿ ನಿವಾಸ ಅಂತ ಪುದಾರದಿತ್ತಿರು ನರಮಾನಿಡ್ಲ ಅಡ್ಡೆ ಅಡ್ಡೆ ಪುದಾರ ಮಾತ ಇಲ್ಲ ಕೊರಪೇರು ಮೈಸೂರು ತೂತೆ ಜ್ಞಾನವಿಲ್ಲ ಅಂತ ಬರೀದೆ ಅಂಚಿಡಿತ್ತನೆ ಸುಖವಿಲ್ಲ ಅಂತ ಬರೀದೆ ವಿಲ ವಿಲ ಅಂತ ಪುದಾರ ಇಂಗ್ಲೀಷ್ ಪುದಾರ ಇಡ್ಲಾಕೆ ಬುದ್ಧಿ ಇಲ್ಲ ಅಂತ ಪಾಡಿದೆ ಸುಖವಿಲ್ಲ ಅಂತ ಪಾಡಿದೆ ಶಾಂತಿ ಇಲ್ವ ಇಲ್ಲ ಅಂತ ಪಾಡಿದೆ ಇತ್ತನೆ ಇತ್ತ ಲೆಕ್ಕನೇ ಪಾಡಿದೆ ಬರೀ ಕೇಂಡೆ ನಿನ್ನ ಪಾತ್ರೆ ಕೇಳ ನೇಲ ಇಲ್ಲಿ ಕಟ್ಟಯಾನೆ ತೂವರೆಗೆ ವಾಚ್ಮ್ಯಾನ್ ಅಂದೀತೇನೆ ಆಯನ ಇದ್ರೆ ಮಲ್ಪಿ ನಾನು ಪೋಡಿದೆ ಎಂಕ ನಿದ್ರೆ ಬರ್ಪಿಟಿ ಎಲ್ಲ ಇಲ್ಲಡಪ್ಪ ನಾನು ಸುಖೋಟಿತ್ತೇನೆ ದಾದ ಮಲ್ಪೋಲಿ ಎಂಕೆಂಚ ಶಾಂತಿ ತಿಕ್ಕು ದಾಲ ಪೋಡು ನನ್ನ ಬುಡದಿಗೆ ಶಾಂತಿ ಎಂದು ಪುದಾರ್ದಿಲ್ಲ ದಾಲ ಬಂಗಲಜ್ಜಿ ಖರ್ಚಲಜ್ಜಿ ಎಂಬೆ ಆಲೋಚನೆ ಮಲ್ತೆ ಇಲ್ಲದ ಪುದರ ಶಾಂತಿ ನಿವಾಸ ಬುಡದಿನ ಪುದರ ಶಾಂತಿ ಇಮ್ಮನ ಪುದರ ಶಾಂತಪ್ಪೆ ಪೊದರು ಏತ್ ಪೊರು ಶಾಂತಪ್ಪರು ಶಾಂತಿಡಪ್ಪ ಶಾಂತಿ ನಿವಾಸರು ಉಳ್ಳೇರು ಒರಿ ಬತ್ತ ಕೇಂಡಿಗೆ ಶಾಂತಪ್ಪರೇ ಎರೆ ಬೋಡಾತ್ರ ಶಾಂತಿ ತೆಗೆದಡಾ ಶಾಂತಪ್ಪರ ಪಂಡರು ಗಟ್ಟಿ ಬೊಬ್ಬೆ ಪಾಡದ ಪಾತ್ರೆ ಉಡಚಿ ನಮ್ಮ ಶಾಂತಿ ನಿದ್ರೆ ಬೂರ್ದುಂಡು ಅಲ್ಲಿಗೆ ನಿದ್ರೆ ಬತ್ತಿನಪ್ಪಗ ಮಾತ್ರ ಎಂಕ್ ಶಾಂತಿ ಅಂತೆ ಆ ಲಕ್ಷಣ ಎಂಕ್ ಶುರು ಆಪಣ ಭ್ರಾಂತಿ ಅಂತೆ ದುರ್ಲಭಂ ಮಾನುಷಂ ಜನ್ಮ ತದಪ್ಯ ಧ್ರುವಮರ್ಥದಂ ಕೌಮಾರ ಆಚರೇ ಪ್ರಾಜ್ಞ ಧರ್ಮಾನ್ ಭಾಗವತಾನಿಹ ಭಾಗವತರು ಬಾಲಕ ಪ್ರಹ್ಲಾದೆ ಅಮ್ಮಗ ಪನ್ಪು ಹಿರಣ್ಯಕಶ್ಯಪ ದುರ್ಲಭಂ ಮಾನುಷಂ ದೇಹ ತದಪ್ಯ ಧ್ರುವಮರ್ಥದಂ ಒಂದು ಕ್ಷಣಿಕ ಅನ್ಲ ಒಂದು ಅರ್ಥಗಾದ ದೇವರನ ಅನುಗ್ರಹ ಪಡೆತನವಾದ ನರಮಾನ ಜನ್ಮ ನಂಕ ತೆಗೆದುಂಡು ಸದುಪಯೋಗ ಮಲ್ಪಳವೇನೆ ಏಕ ಪ್ರಕಾರ ಜ್ಞಾನಿನಿಡ ಸಮಾಜನೇ ಜಾಗೃತ ಮಲ್ಪಂಚಿತ್ತಿನ ಶಕ್ತಿ ದೇವರ ಕೊರದು ಕಾಡ ಉಡುಪೇರು ಆಧುನಿಕ ಪ್ರಪಂಚ ನಂಕಿತೆ ಭಾರತೀಯ ವ್ಯಕ್ತಿತ್ವ ದಾನನ ಮಹತ್ವ ಅಂತ ತಿಳಿಯೋಡ್ಡ ನಮ್ಮ ವಿವೇಕಾನಂದರನ್ ಚಿತ್ತಿನ ಶಾಸ್ತ್ರನು ಗ್ರಂಥನು ಪುಸ್ತಕನು ಓದು
స్వామి వివేకానందరాలన్న కాలంలో అమెరికా పోయినప్పగా మాత భారతీయ నెల నెల ఆఫీసర్ లెప్పడాది సభ మెల్తారు అల్ప ఫన్ పేరు నీకు అల్ప ఇత్తండ్లా భారతను ప్రతినిధిత్వ కొరపున చిత్తన డ్రెస్ ఇప్పుడు నెక్కలు అంచిత్తన ఉడుపు తొడుపులు ఇప్పుడు యాన సన్యాసి నిలువంగి తంగిపడదే తరకు ముండాస్ కట్టదే దండధారణ మల్దేను భారతీయ సంస్కృతి ద్యోతక అంద ఈ జనకల గొత్తావడు నికలు అంచిన మల్పుడు పన్నగా అల్ప ఉంచి బ్రిటిష్ మహిళ కొంచెం పొంజో కుళ్ళు చిత్తం అల్లకత పండు స్వామిజీ ఈ పాటిని మొట్టుండత్తే అవు బ్రిటిష్ బ్రిటన్ తయారెత్తనాను వివేకానంద తీర్థ పండరు అవు బ్రిటిష్ అందు గొత్తుండు ఆయన అల్ప జాగ కొరడ అల్ప కొరత ఎందుకంటే కొంచెం రాష్ట్రీయతను జాగ్రత్తలు పంచుతున్న క్రమం సన్యాసి మధ్య సన్యాసిడి జగత్తే ఆయన కుటుంబందర్థ ఆయన జీవన కామత్తు ప్రేమ కామ ప్రేమకు బహళ వ్యత్యాసం ఉంది అవి నాకు తెలియదు మరి నిరవరత పొండం లక్క అందుపోయి పారిపోయి ఆయన పద్ధతికి ఏంటేరి దాగించబలత ఇంకలకి యేసుక్రీస్తు పంతే నెరమని ఎవరిని ప్రీతిస్తూ తులే అంచెంచిన జ్ఞానుల పుదరను పొయ్యికి ఉపయోగం అల్పోబా దాదా అల్ప ఏం చేస్తారు చింతన గొత్తాపడినంక ఆయక దాసరు సులభవాది గొత్తావరే కాదు నంక నికల మాత్ర నికల భాషడు నంక అర్థాపులెక్క పడితే ఇతే నమ్మల్ప పుష జనాంగకు అయితే పరంపర మద్దతు పూండు గోమాత అని పంపారు నమ్మల్ పెత్తన్ గో అనుకున్న శబ్ద వేదులే గో అందు పుదారు సూర్య కిరణగలా గో అందు పుదారు దాయగన్నగా పెత్త అంబా ఇంచ లెప్పున బల్పున వంజే వంజి ప్రాణి అనగా పెత్త మాత్ర పంచిపనకుండా వేత ప్రాణ శబ్దం ఉండా ఆ అంబా అనుకున్న సంస్కృత పదనే కన్నడుడు అమ్మ అన్నంటే అది కాదు గో సంరక్షణే కాదు శ్రీకృష్ణ పరమాత్మ అవతార తన గోపాలను పుదార్థివ్వండి చరిత్రలు ఏత పవిత్ర నాకు మాత మద్దతు పోతున్నారు ఈ కాల జోకులు భారీ బిరిసేది దుమ్ముదలెక్కత్ కుషాగ్రమతిలు దాద పన్నెండుల గ్రహణ వల్పన శక్తి ఉండు అంటే అక్కడే బోడాత్రమ్మ కొరిచినమ్మ ఆ బిరిసాతికి వంచిపోపడం చూలే కాలేజీ ప్రొఫెసర్ కేండేరి పీయూసి కల్పనాయక్ కర్తవ్యామత్తు భ్రమే కర్తవ్యామత్తు భ్రమే ಒಂದು ವಾಕ್ಯದಲ್ಲಿ ಉದಾಹರಿಸು ಆ ಇಲಾಖೆ ತಪ್ಪಂಡೆ ಸರ್ ನಮಗೆ ಪಾಠ ಮಾಡುವುದು ನಿಮ್ಮ ಕರ್ತವ್ಯ ನಾವು ಕೇಳ್ತೇವೆ ಅಂತ ನೀವು ತಿಳಿದ್ರೆ ನಿಮಗೆ ಭ್ರಮೆ ಹಲ್ಲಿಜಿ ಜೋಕಲ್ಲ ದುಂಬುದಕ್ಕತ್ತು ಭಾರಿ ಬಿರಿಸರಿತ್ತೆ ಐದನೇ ಕ್ಲಾಸ್ ಕಲ್ಪನೆ ಬಾಲಿಗೆ ಮಾಸ್ತ ಕೇಂದ್ರರು ತಂದೆ ತಾಯಿ ಗುರು ಇವರಲ್ಲಿ ಯಾರು ಶ್ರೇಷ್ಠರು ಬಾಲಕ ಗುರುಗಳೇ ತಾವೇ ಶ್ರೇಷ್ಠ ಉದಾಹರಿಸು ಬಾಲೆ ಬಂದ್ಕೊಂಡು ನಮ್ಮಲ್ಲಿ ನಮ್ಮ ಅಮ್ಮ ಒಂದು ಗಂಟೆ ಕತೆ ಹೇಳಿ ನಮ್ಮಿಬ್ಬರನ್ನು ಮಲಗಿಸ್ತಾಳೆ ನೀವು ಸರ್ 10 ನಿಮಿಷ ಪಾಠ ಮಾಡಿ 20 ಮಕ್ಕಳನ್ನು ಮಲಗಿಸಿದ್ದೀರಾ ನೀವೇ ಶ್ರೇಷ್ಠ ಇನ್ ಚಿತ್ರ ವಾಸು ಇನ್ ಚಿತ್ರ ಜೋಕುಲು ನಮ್ಮ ವಿದ್ಯೆ ನಮ್ಮ ಭವಿಷ್ಯ ಅದಕ್ಕೆ ಚಿಂತನೆ ಮಲ್ಪಣ್ಣ ಚಿಂತೆ ಮಲ್ಪನತ್ತು ಇದಕ್ಕೆ ದಾದ ಪರಿಹಾರ ಅವನ ಚಿಂತನೆ ನಮ್ಮ ಮಹತ್ವ ನಂಗೆ ತಿಳಿಯೋಣ ಆತ್ಮವಿಸ್ಮೃತಿ ಆತ್ಮಹತ್ಯೋಗ ಸಮಾಧಾನ ಅನ್ಕೊಂತು ಅದಕ್ಕೆ ದೇವರು ಧರ್ಮ ಧರ್ಮ ಅಂದ್ರೆ ಜಾತಿ ಅತ್ತು ಮತ ಅತ್ತು ಧರ್ಮ ಅನ್ನಾಗ ನಮ್ಮ ಜೀವನೋಡು ಇಪ್ಪು ನಂಚಿದಂತೆ ನಿಯಮರು ಸಂಘಜೀವಿಯಾದ ನಮ್ಮ ಬದುಕಲು ಎಂಚ ಇಲ್ಲಿ ನಿರಮನೆ ತಮ್ಮ ಮನೆ ಎಂಚ ಎಪ್ಪುಡು ಅಂತ ತಿಳಿಯಗಾದ ಏತ ಪೊರ್ಲುಡ್ ಬಂದ ಪೆದ್ದ ಆಸೆ ಅಲ್ಲಿ ಇದೆ ನಮ್ಮ ಮನೆ ಇಲ್ಲೆಲ್ಲ ಸುಮ್ಮನೆ ಕದ ಬಾಗಿಲಿ ಸಿಂಹ ಹಳ್ಳ ಮನೆ ಕದ ಬಾಗಿಲಿ ಸಿಂಹ ಹಳ್ಳ ಮನೆ ಪದುಮನಾಭನ ದಿವ್ಯ ಬದುಕು ಮನೆ ಅಲ್ಲಿದೆ ನಮ್ಮ ಮನೆ ಇಲ್ಲೆಲ್ಲ ಸುಮ್ಮನೆ ಬರೇ ಹೂನ ಪರದೇ ಘರ ತೇಥೇಲಾಹು ನಿರಂತರ ದೇಶ ವೇಷನವೇ ಮಾಧ ಸಹದ ವಿರತ ತುಕಾರಾಮರ ಈ ದೇಶಲಾಯನ್ನಾತ್ ಈ ವೇಷಲಾಯನ್ನಾತ್
ಯಾನ್ ದೇವರ ಸಂಬಂಧಪಟ್ಟನೆ ದೈವಿಕತ ರೂಪ ಮಲ್ಪನ್ ಚಿತ್ರನೆ ಅವೆನ್ ಚಿಂತನೆ ಮಲ್ತದು ನಮ್ಮ ಮನಸ್ಸು ತಿನಸು ನಡೆ ನುಡಿಲು ಮಾತಾ ದೈವೀ ಪ್ರಜ್ಞೆ ಯುಕ್ತವಾದಿಪ್ಪಡು ನಮ್ಮಲ್ ಪರಡ್ಡು ಕೊಂಚ ಧರ್ಮ ಪ್ರಜ್ಞೆ ಕೊಂಚ ದೈವೀ ಪ್ರಜ್ಞೆ ಧರ್ಮನ ಮತಾತ್ ಧಾರಣಾ ಧರ್ಮವಿತ್ಯಾಹು ಧರ್ಮೋ ಧಾರಯತೆ ಪ್ರಜಾಂ ಎಡ್ಡ ವಿಷಯ ನಮ್ಮ ಧಾರಣಾಲ್ಪನ ಶಕ್ತಿ ಧರ್ಮ ಅಂತ ಆ ಶಬ್ದ ಏತ ದುರ್ಬಲಾತ್ ನನ್ನಗ ಆ ಧರ್ಮ ತತ್ವ ತೆರೆಯರೆಗಾದು ರಾಮಾಯಣ ಮಹಾಭಾರತ ರಡ್ಡ ನೇಲ ಇತಿಹಾಸ ಗ್ರಂಥ ಆ ವಿಷಯದ ಜ್ಞಾನಲ್ಲ ನಮ್ಮ ಕಡಿಮೆ ಒಂದು ಬೈದನ್ನು ನಮ್ಮಲ್ಪ ಪಣ್ಣು ತೂರೆ ಬರ್ತೆ ಆಣ ಕಡತಕ್ಕ ಆಣ ಮಾತ್ರ ಆಯ್ನ ಅಪ್ಪೆಲ್ಲ ಬರ್ಪಡು ಮಾಮಿ ಮಾಮಿ ಅಪ್ಪನ ಮರಮಲ್ ತೂರೆ ಬರ್ಪ ಮೊಲ್ಲೆ ಸಂಗೀತ ಬರ್ಪಣ ಅಂತ ಕೇಳಿದ್ರು ಮಾಮಿ ಅಪ್ಪನ ಇತ ನಾಗರಿಕ ಪ್ರಪಂಚೋಡು ಆಣ ಪೊಣ್ಣನ ಜಾತಕ ಮಾತ್ರ ತೂಂಡ ಅಂದು ಮಾಮಿ ಮರಮಲ್ಲ ತೂಡ ಅನುಕೂಲ ಉಂಡ ಗ್ರಹ ತಾರದಂತೂಡ ಅದು ನಮ್ಮಲ್ಪ ಮಹತ್ವ ಬೈದ ಸಂಗೀತೋಡು ಸೀನಿಯರ್ ಪ ಆಸಂದಿರ ಮಾಮಿಗ ಅರ್ಥ ಆತಜಿ ಅಂದ ಅಂದ ಅಂದಳು ಕೂಡ ಕೇಂದ್ರಳು ಒಳ್ಳೆ ರಾಮಾಯಣ ಬರ್ಪುಣ ಅಂದ ಬರ್ಪುಣು ಒಂದು ಶ್ಲೋಕ ಪನ್ನಡಕ್ಕೆ ಅಲ್ಲಿಗೆ ಎಲ್ಲೇ ಬಾಯಿದ ಪಂಡು ಕೊರನ ಒಂದು ಶ್ಲೋಕ ಪಂಡಳು ಹತ್ವಾಮೃಗಂ ಕಾಂಚನಂ ಶ್ಲೋಕ ಏಕ ಶ್ಲೋಕ ರಾಮಾಯಣ ಮಾಮಿಗೆ ಅರ್ಥ ಆತಜಿ ಮಹಾಭಾರತ ಗೊತ್ತುಂಡು ಅಂತ ಕೇಳೋಳು ಪೊನ್ನ ಕಡ ತಗಲಂತೆ ಪಿಸರಲ್ಲ ಮಹಾಭಾರತ ನಿಕಲ ಇಲ್ಲ ಬತ್ತಿ ಮಿತ ಅಲ್ಲಿ ಮಲ್ಪೋಲು ಅಗಲೇಲಿ ಅರ್ಥ ಆತು ಜೌದಾ ಧರ್ಮಗ ಮಹಾಭಾರತ ನನಗೆ ಯುದ್ಧ ಮಲ್ಪನ ಮಾತ್ರ ನಮಗೆ ತೆರೆದಿದೆ ಮಹತ್ವ ಭಾರವತ್ತಾಚ ಮಹಾಭಾರತ ಮುಚ್ಚತೆ ನಿರ್ಣಯ ಸರ್ವಶಾಸ್ತ್ರಾಂ ಸದೃಷ್ಟಾಂತೋ ಹಿ ಭಾರತೆ ಭಾ ಅನ್ನಗ ಜ್ಞಾನಾಂತರ್ಥ ರಥ ಅನ್ನಗ ಐತ ರಮಮಾನವಾಪನ ಇಟ್ಟು ಭಾರತ ಅಂತ ಹೋದಾರ ಎರೆಗೆ ವೇದನೆಯೇ ಮನ ಮಲಪ ರಾಬಜಿ ಅಂಚಿತ್ತನೆ ಮಹಾಭಾರತನೇ ಮಹಾವೇದಸ್ಥಾನವಂತುಡು ಅಂಚಿತ್ತನ ಸರ್ವೋತ್ಕೃಷ್ಟವಾದಿತ್ತನ ಗ್ರಂಥನ ಮರದತ್ನ ವಿಸ್ಮೃತಿ ಉಂಟಾತು ಮಹಾಭಾರತ ಅಂದ ಯುದ್ಧ ಮಲ್ಪನ ಮಾತ್ರ ತೆರೆದನಮ್ಮ ಆಯ್ತು ಈತ ಪ್ರಗತಿನ ಅಮ್ಮ ದುರ್ಗಾದೇವಿನ ಅಂಬ ಅಂತ ಲೆಪ್ಪನ ಸಂಸ್ಕೃತರು ಆಯ್ತು ತದ್ಭವ ಸ್ವರೂಪ ಅಮ್ಮ ಆತ ಪಂಡ್ರಿಲ್ಲ ಜೋಗಲಿಗೆ ಬರ್ಪಜಿತ್ತೆ ಅವು ಶಾಲೆಗೆ ಬತ್ತು ಇಲ್ಲಾಗಿ ಬತ್ತು ಮಮ್ಮಿ ಮಮ್ಮಿ ಏನು ಲೆಪ್ಪನಾಗ ಭಾರೀ ಖುಷಿ ಅಪ್ಪನ ಅಪ್ಪಿಗೆ ಏತು ಪೊರ್ಲುಡ್ ಲೆಪ್ಪನು ಅಲ್ಲಿ ಗೊತ್ತಜ್ಜಿ ಮಮ್ಮಿಗಳು ಅಂತ ಪರಂಪರೆ ವೈ ಗೊತ್ತುಂಡ ಭೂಮಿ ತಾಡಿ ಪುಗದ್ ಪಾಡ್ದಂಚೆತ ಮಣ್ಣಡು ತೇರದಂಚೆನ ಆ ಪುಣ್ಯಕ್ಕೆ ಮಮ್ಮಿಲು ಅಂತ ಬಂದು ಆ ತೈತನ ಪುಣ್ಯದ ಬುಧಾರನ ಜನ್ಮ ಕೊಟ್ಟ ಅಪ್ಪಿಗೆ ನಮ್ಮ ಅಂಚೆ ಲೆಪ್ಪು ಅಂಡ ನಮ್ಮ ಸಾಂಸ್ಕೃತಿಕ ಅದೇ ತೈದ್ರಂತೂ ಇತೆ ಮಮ್ಮಿ ಮಮ್ಮಿ ಪೋಂಡಿ ಬೆಂಗಳೂರು ಇತೆ ಮಮ್ ಮಮ್ ಅಪ್ಪೇನು ಮಮ್ ಮಮ್ ನೆಲ ಪಾಂಡೆ ಮ್ಯಾಕ್ಸಿಮಮ್ ಅನ್ಪನ ಎಂಚಲೆಪ್ಪೋಯ್ ನಾನು ಆಲೋಚನೆ ಅಲ್ಪಣ್ಣಮ್ಮ ಸಂಸ್ಕೃತಿ ಬೂಕುಡಿಪ್ಪುನತ್ತು ಬಾಯಿಡು ಬರ್ಪುನತ್ತು ನಮ್ಮ ಜೀವನೋಡ ಬರ್ಪುನ ಚಿತ್ತ ಅಮ್ಮ ಅನ್ಪನ ಪದ ದೇವಿಗೆ ಸಂಬಂಧ ದುರ್ಗಾ ಸಪ್ತಶತಿರ ಪ್ರತಿ ಶ್ಲೋಕಡ ತುಲೆ ಐದು ಸಾರಿ ನಮಸ್ಕಾರ ಮಲ್ತಿರು ಯಾ ದೇವಿ ಸರ್ವಭೂತೇಶು ಮಾತೃ ರೂಪೇಣ ಸಂಸ್ಥಿತ ನಮಸ್ತಸ್ಯೈ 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 ನಮೋ ನಮಃ ಅಪ್ಪಿಗೆ ಏತ ಸ್ಥಾನಮಾನ ಗೌರವ ಕೊರುಳು ಅಂತ ತೆರೆಯರೆಗಾದು ಯಾ ದೇವಿ ಸರ್ವಭೂತೇಶು ಶಕ್ತಿ ರೂಪೇಣ ಸಂಸ್ಥಿತ ಜ್ಞಾನರೂಪೇಣ ಸಂಸ್ಥಿತ ಬುದ್ಧಿರೂಪೇಣ ಸಂಸ್ಥಿತ ನಿಕ್ಕ ಜನ್ಮ ಕೊರನೆ ಅಪ್ಪನೇ ಸಾಕ್ಷಾತ್ ಭಗವತ್ಸ್ವರೂಪ ನಿಷ್ಕಾಮ ಕರ್ಮಯೋಗಿ ವಲ್ಪ ಉಲ್ಲನ್ನು ನಾಡೋಡೊಂದು ಅಗತ್ಯನೇ ಇಜ್ಜಿ ನೆನೆ ಇಲ್ಲಾಡಿ ಪೊರತು ಪೊರತು ಬಾಯಿಗೆ ಪಾಡದ ರಕ್ಷಣೆ ಮಲ್ತಿನಾಳು ತನ್ನ ದೇಹದ ರಕ್ತನೇನಿಕ್ಕೆ ಪೇರು ಮಾ ತನ್ನ ತಿಗಲದ ಪೇರು ಕೊರನೆ ರಕ್ಷಣೆ ಮಲ್ತಿನಾಳು ಅಲ್ಲಡ ದೇವನ ಸ್ವರೂಪ ನಮಾತು ಪರದೇವತಾ ಸಮಾಜೋ ಶಾಂತಿ ಸುಖೋಲು ವ್ಯಕ್ತಿಗತವಾದ ಕೊಡಾಡ ಸಾಮಾಜಿಕ ಸೌಖ್ಯ ಆವಡಾಡ ಇಂಚಿತ್ತನ ಶಾಸ್ತ್ರ ಗ್ರಂಥದ ಚಿಂತನೆ ಪೋಡಿನ ಪುರಂದ್ರದಾಸನ ಸುಂದರ ಪದ ಮಾನವ ಜನೋಮ ಮಾನವ ಜನೋಮ ಹಾನಿ ಮಾಡಲು ಬ್ಯಾಡೇ ಹುಚ್ಚ
कई काल कीवी नालीगे इरलिके मन्नु मुक्की मरुलागुवरे हेन्नु होन्नीगागी हेन्नु होन्नीगागी हरिया नामा अमृत उन्नदे उपवास इरुवरे को